ಕೊಡೆನ್ನ ಮಲ್ಲ ಮಾಮಿ ಇಲ್ಲಾಗ ಬರ್ತದೆ ಒಂದು ಮುಲ್ದೋಜಿ ಬರತ್ತ ಮಲ್ಲ ಮಾಮಿ ಒಂದು ಅಪ್ಪನ ಮಲ್ಲ ಅಕ್ಕ. ಹಾಯ್ ಮನ್ಪ್ಲೆ ಆಂಟಿ. ಹಾಯ್. ಮುಲ್ಪ ಮೂಜನ ಓಜಿ ಬರದ ಒಂದು ಮಾತ ಅಕ್ಕನ ಜೋಕ್ಲು ಒಂದು ಒಂದು ಏರು. ಎನ್ನ ಎಲ್ಯ ಮಗಲ್ನ ಮಗ್ಗಿ. ಎಲ್ಲಿಯ ಮಗಲ್ನ ಸಂಕೇತ್. ಮಗಲ್ನ ಮಗಿ ಮಲ್ಲಾಯಿ. ಇಲ್ಲಿ ಮಲ್ಲಾಯಿ ತೀರ್ಥ ತೀರ್ಥ ಪ್ರಸಾದ್. ಮಲ್ಲ ಮಗಲ್ನ ಮಗಿ ಆಯಿ ತನುಸು. ತನುಷ್. ಹಾ, ಮುಗಿಲಾಡ್ ಜನ ಜೋಕ್ಲು ಮನೀಶ್ಲ ತನುಷ್ಲ. ಹಾ, ಮನೀಶ್ ಪೂತಿ. ಮತ್ತೆ ಒಂದು ಆಂಟಿನ ಹಸ್ಬೆಂಡ್ ಮಲ್ಲ ಮಾಮು, ಅಂಕಲ್ನ ಅಪ್ಪನ ಅಕ್ಕನ ಹಸ್ಬೆಂಡ್ ಅಲ್ಲಿ ಅಡಿತೊಂದಿರೋದು. ಅವು ಮಲ್ಲ ಆಂಟಿ ಒಂದು ಅಗ್ಲ ಕಂಡನಿ ಇದೆ. ಅಂಕಲ ಮಾತೆಲ್ಲ ಸುದತ್ತಂಚಿ ಪೋಂದುಲ್ಲ ಮಾಮ. ಏತ್ ವರ್ಷದಿಂಚಿ ಓಡ ಬಿಡೊಂದಿಲ್ಲ ಇರೋ? 10 ವರ್ಷ ಆಂಡ್. 10 ವರ್ಷ ಅಂಡ. ದುಂಬು ಮರತ ಓಡ ಇತ್ತಲ್ಲ ದುಂಬು? ಅಂದೆ. ಅವು ಇತ್ತಿಜ್ಜದ? ಹತ್ತೆ ಇಜ್ಜಿ. ಅವು ಎಂಚ ಏ ಸಮಯ ಆಯ್ತು ಅವು? ಏ ಸಮಯ ಇತ್ತುಂಡು? ಅವ್ನಿಗೆ 10 ವರ್ಷ ಆಯ್ತು. 10 ವರ್ಷ ಇತ್ತುಂಡ. ಐದುಕ್ಕ ಎಂಚಿನ ಕುಂಬಾಯಿನ? ಕುಂಬಾದ ಬೊಳ್ಳ ಒಂದು. ಬೊಳ್ಳ ಕೊಂಡದ. ಕರಿ ವರ್ಷ ಬೊಳ್ಳವರು ಉಂಟು ಅತ್ತಿತ್ತಿಂದು ಕರಿ ವರ್ಷ ಬರ್ಸೋಗು. ಅಲ್ಲಿ ಇಲ್ಲಡೆ ಉಂಟಲ್ಲ ಇತ್ತು ಇತ್ತ. ಇದೆ ಮಿಟ್ಟು ಇದೆ ಉಂಟಲ್ಲ. ಅರ್ಬ ಜೋರು ಬರ್ತಾ ಹತ್ತುಂಡ ಮುರ್ಕುದು ಅದ ಮಿತ್ತು ಹತ್ತದೆ. ಇವಡಿಗೆ ಅರ್ಧ ಆಯ್ತು, ಅರ್ಧ ಆತಲ್ಲಿ. ಅರ್ಧ ಹತ್ತುಂಡು ಗಿಡ. ಈರುಂಟ ಬತ್ತಿದ್ದೇನೆ ಕಸರ್ತಿ. 12 ಇಂಚ ಹೋದಿಲ್ಲ. ಹಾ, ಮೂಲೆ ಇಂಚನೆ ಹೋಗ್ತುಂಡು ಆ ಬಾರಿದ ಮಾತ. ಹಾ, ಜಾಲಿಗೆ ಮೂಜಿ ಫೀಟ್ ಇಡ್ತೀನಿ. ಜಾಲಗು ಜಾಲಗು ಮೂಜಿ ಬಿಟ್ಟು ಹೊಡಿತಾನೆ ಅದ. ಬಾರಿ ಬರ್ಸ ಆಗ್ತದೆ. ಒಂದು ನೇತ್ರಾವತಿ ನದಿ ಅಂಚಿ ಬಂಗಾಡಿ ಬೆಳ್ತಂಗಡಿ ಅಂಚಿದ ಬರ್ಪುನ ಅಂಚಿನ ಮಲ್ಲ ನದಿ. ಮುಲ್ಪ ಕರೆ ವರ್ಷ ಭಾರಿ ವರ್ಷೋಗು ಸಾಧಾರಣ ಮಾಮನಕ್ಲ ಇಲ್ಲಿ ಆಡೆ ಎರ್ಕ ಎರ್ಕ ಬರ್ತದೆ ನೀರು. ಕರೆ ವರ್ಷದ ಬೊಳ್ಳಗು, ಕರೆ ವರ್ಷ ಮೊಗೆರಡಕ್ಕದ ತೂಗುಸಲ್ಲ ಬೊಳ್ಳ ಹೋಗ್ತಾನೆ. ಅವೇ ವರ್ಷೋಗು ಬರ್ತದೆ ನೀರು ಮಸ್ತ್. ಇತ್ತೆ ಮಾಮೂಲು ಒಂಜಿ ಓಡ ಉಂಡು. ಓಡದಾಡೆ ಪೋವೊಂದುಲ್ಲ ಮಾಮೂಲು ಉಲ್ಲೇರು. ಇಂಚಿ ಆಯಾರಿಗೆ ಬರಲ್ಲ ಎತ್ತ ಪೋವಲ್ಲ ಬಂಡೆ ಅಂಚಲ್ಲ ಎತ್ತ ಪೋಪೇರಿಗೆ ಮಾಮೂನ ಧೋನಿ ಓಡ. ಒಂದು ಏಪ ಕೊಣತ್ತಾರೆ ಪಾಮು ಕರಿ ವರ್ಷನಾ ಏತಾಗ್ತದೆ ಓಡಾಗ? ಏತೆ? 25 ಕೊಡ್ಲಾರ್ದದ? ಹಾ. ಮಂಗಲ ಮೀನ್ ದಾಕಲ್ಲ. ಇತ್ತೆ ಅಂಕಲ ಓಡಾಡ ಪೋವೊಂದುಲ್ಲ. ಒಂದು ಬಾರಿ ಪೋಡಿಗೆ ಅವನು ಮಾರೆ ನೀರು ಇಡು ನಡುಟು ಮೂರು ಜನ ಅಲ್ಲಿಗ್ಗ ಬೇರೆ. ಅಲ್ಲಿಗೆ ನಾವು ಹುಚ್ಚು ನಾಳೆಗ್ಗುನು ಮಾರೆ. ಸ್ವಾಮಿ ದೇವರೇ, ದಾಲ ಅವರಲ್ಲಿ ಹೆಂಗ್ ಮೀಂದಾರ ಅಂತ ಗೊತ್ತೇ ಇಜ್ಜಿ ಬಿಲ್ಕುಲು. ಪಿರವಡು ತಾನು ಹುಚ್ಚೊಂದಿಲ್ಲಿ ತಾನು ಹಾಯ್ ದಾಲ ಮಲ್ಪರ್ಚಾವ ಇಂಬೆ ತೀರ್ತೆ ಮುಲುಲ್ಲೆ. ಹಾಯ್. ಹಾಯ್ ಬರ್ಚಿ. ಅಯ್ಯೋ ದೇವರೇ, ಇಂಕೆಲ್ಲ ಆಗುದ ಬರ್ಚಾಣು ನಾವನುಂಡು ಪೋಟಿಗಿಟ್ಟು ಸಯ್ಯೊಂದಿಲ್ಲ. ಓ, ನೀರು ಮಸ್ತ್ ಉಂಡು. ಕಲೆಂಕುದುನು ಕಲೆಂಕು ನೀರು ತುನಗೆ ನೀರು ತುನ ನಾನು ಪೋಟಿಗೆ ದಾಯ ಪೋಟಿಗೆ ನೋಡ್ತಿದ್ದೆ ಮಾತ್ರ. ಹೌದು, ನಾನು ಕೊಡಿ. ಉದುರು ಮೊಬೈಲ್. ಮೊಬೈಲ್ ಮಲ್ಲ ಸಾಮಾನು ಅದ ಮೊಬೈಲ್ ಸಾಮಾನು. ಓ ಅಯ್ಯೋ ದೇವ್ರೇ. ಮಿತ್ತು ಬತ್ತಲೆ ಮಿತ್ತು. ಓಡೆಗ್ಲಾವು ಏ ನನ್ ಜೀವನ್ ಜೋರಿಂಡಾರು ಅಲ್ಲಿಗೂ వచ్చాడు. ಓ ಅಯ್ಯೋ, ಇಂಕ ನನ್ನ ಓಟದ ಬೇಲೆ ಹೊಡ್ಚಿ ನನ್ನ ಓಟದ నుంచి ಬಾರಿಚಿ ವರ್ಲ ಆಯ್ತಾ ಕುತ್ತ ಕುತ್ತ ಹೋಗ್ಬಿಂಡಿಯಾ. ಅವಂಚನೆ ಅವು ಇತ್ತೆ ಮಧ್ಯಾಹ್ನ ಹೋಗ್ತದ. ಮಧ್ಯಾಹ್ನ ಹೊತ್ತು ಕುತ್ತ ಕುತ್ತ ಹೋಗ್ಬಿಡ ಕತ್ತಲೆ ಹೊತ್ತಿಗೆ. ಜರ್ತಿ. ಅವಾಗ. ಅಂದ್ರೆ ಇಂಬೆ ಬಾರಿ ಕಂಟುದನ್ ಜವನೆ ಗೌಡರ ನಡ ಜಡ್ಡೆ ಪೊನ್ನಿತ್ತನ ಹೊಲ್ನೆ ಅವ. ಒಂಜಿ ರಡ್ಡ್ ಮೂಜಿ ವರ್ಷ ಮದಿಮೆ ಉಂಡು ಬೇಗಡು ಕಟ್ಟಿದ ಜವನೆ. ಓ ಬರಿಯವ್ಯಾ? ಇಕ್ಕಲ್ಲ ಬಲ್ಸಿರ್ಲ. ಬಲ್ಸೆದ ಬರಿ ನಿಗ್ಲೆ. ಓ ಪೊಣ್ಣು ಓ ಬರಿತ? ಕಲೆ ಬಾಬರಿತ್ತಲ್ಲ. ಓ ಬರಿತಲ್ಲ ಹಾಕೊಂಡು ಪೊಣ್ಣು. ಬರಿತ್ತಲ್ಲ. ಅಂದಂದು ಇಲ್ಲದ ಬರಿತಲ್ಲ ಅಲ್ಪ ಬರಿತಲ್ಲ ಮಲ್ನ ಎಡ್ಡೆ ಒಂದು. ಬರಿ. ಬರಿ. ಹಾ, ಸುತ್ತ ಬರಿ. ಒಂದು ದುಂಬು ಈ ಜಾಗೆಡ್ ಅಲ್ಲಿ ಮರ ಉಂಡತ ಅಲ್ಪ ಗಾಳ ಆಡ್ಬಿದ್ರು. ಬೊಕ್ಕ ಓಡ ಅಂತ ಅಂತ ಇತ್ತು. ಇತ್ತೆ ಓಡ ಇಜ್ಜಿ, ಬೊಳ್ಳಗ ಹೋಗ್ತುಂಡು. ಬೊಳ್ಳ ಉಂಡ ಮಿತ್ತೆ ಎತ್ತು ಆಡ್ತಾ ಇತ್ತು. ಕರಿ ವರ್ಷ ಬಾರಿ ಮಲ್ಲ ಬರ್ಸು ಸಾಧಾರಣ ಮುರ್ಕುದುಂಡು. ಅದ ಕಂಡದ ಜಾಗೆ ಅಲ್ಲೇ ತಾನು ಪಿರಡ್ ಒಚ್ಚೋ ಮಿಲ್ಲೆ ಆಯ್ ಒಂಜಿ ಆಯ್ ಮಸ್ತ್ ಇಷ್ಟ ಉಂಡು ಆರ್ಮಿ ಪೋಡು ಅನ್ಪುನ ತಾನು ತನುಷುಗು. ಆಯ್ ಮೀಂದೆರ ಮಾತ ಎಡ್ಡೆ ಗೊತ್ತುಂಡು. ಓಡ ಒಚ್ಚಿಬೆ ಪೂರೆಡ್ಲ ಹುಷಾರುಲ್ಲೆ, ಆಕ್ಟಿವ್ ಆದುಲ್ಲೆ ಜವನಿ. ಬುಕ್ಕ ನೆಟ್ ಸುತ್ತ ಬರಿಟ್. ಹಾ, ಸುತ್ತ ಬರಿಟ್. ಸುಮಾರು ಕಸರತ್ತು ಅಂತ. ಕಸರ ಅಂಚಿನಿಂಚಿನ ಕಸರತಿಯ. ಕಸರತ್ತು ಸುಮಾರು ನಮ್ಮ ಅವರ ಸೇವೆ ಅನುಭವ. ಅಂದೆ. ಬರುವಂತದ್ದು. ಅಂದೆ ಧನುಷ್. ಓ ಲಾಯ್ ಮೇಲೆ ಕೊಂಡು ಹೊಡ್ಚು ಮಾರೆ ಎನ್ನ ಜೀವ ಉಂಟು ಕೈಟ್ ಇಂತ ಮಾರೆ. ಉಂಡೇನ? ಅಂದೆ ಮುಲ್ಲ ಲಾಯ್ ಪುಂಡಿಗೆ ಒಬ್ಬೋ ದಾಯ್ತೆ ಅಲೆಗ್ ಗುಂಡಿಯಾ. ತಾನು ಬೊಡ್ಚಿ ತಾನು ತಾನು ಓ ತಾನು ಉಂತಲ್ಲ ತಾನು ಸೈಡ್ಗೆ ಪೋಯೇ. ಹಲೋ, ನೀರು ಮಿತ್ತು ಮಿತ್ತು ಬರ್ಪುಂಡು. ಇನ್ನ ಕರ್ಮ, ಎನ್ನ ಜೀವ ಹೋಗ್ಪುಂಡು. ಓ ಓ, ಓ, ಓ. ಏ ರಿವರ್ಸ್ ನಮ್ಮ ಮಾಮನಾಡಿ ಪೋಯೆ. ಹಿಂಗ ಮಾಮುವೆ ಸೇಫ್. ಹಿಂಗೆ ರೀತಿಯಲ್ಲಿ ಇಪ್ಪಿ ಮಕ್ಕಳು ಅನ್ಪಿ ಹಾಗೆ ಮೀಂಜಲ್ ಹೊತ್ತು ನಿಂಗೆ ಮೀಂಜಲ್ ಹೊತ್ತಿಚ್ಚಿ ಕರ್ಮದ. ಓ ಓಡದಾಡಿ ಕೊಂಚ ಮಲ್ಲ ಕಲ್ಲು ತಿಕ್ಕಂಡು ಜುವ ಪೋದು ಬತ್ತುಂಡು. ಮಾರೆ. ಸೀದಾ ಇಲ್ಲ ಆಡೆಗೆ ಹೋಯಿ ಬಾ. ತಾನು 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 ಎನ್ನ ಪಾದರಿಗೆ ಎಂದು ಬೋಲ್ಲ. ಏನೋ ಒಂಜಿ ನಿನ್ನ ಎಂಚಿನ ಗೊತ್ತಿಜ್ಜಿ, ಎಂಚ ಸಂಬಂಧಿಕೆ ಸಂಬಂಧ ಎಲ್ಲ ಗೊತ್ತಿಜ್ಜಿ ಎಂಚ ಮಾರ್ರೆ. ಸಾಮಾನ. ಸಾಮಾನ ಕರ್ಮ. ಎನ್ನ ಮುಲು ಜೀವ ಇಟ್ಟುಲ್ಲ ಮಾರೆ. ಮುಲು ಬೆಕ್ಕಿ ಕ್ಯಾಟಿ ಇಲ್ಲಿಗೆ ಪ್ರಾಣ ಸಂಕಟದ ಲೆಕ್ಕ ಆತುಂಡು. ಓ ದೇವರೇ. ಓಡೋದಲ್ಲ. ಎನ್ನ ಎಡೆ ಡಬ್ಬ ಬಂದರು ಉಂಟುಂಡವ, ಎದೆ ಡಬ್ಬ ಬಂದು ಉಂಟುಂಡು. ಬಾಯಿಗೆ ಗೊತ್ತಲ್ಲ ಕಾಣರ ಇದೆ ದಾಯ್ತ ಮಾರೆ. ಪೂರ ಕೆಂಪು ಕೆಂಪು ಪೋಜುಂಡು ನೀರು. ಕಣ್ಣಗ ತಲೆ ಕಾಪುಂಡು. ನಿಂಗ್ಲೆ ಇಪ್ಪಲವ ನಿಂಗ್ಲೆ ಮೀಂಜರ ಹೊತ್ತು, ನಿಂಗೆ ಮೀಂಜರ ಹೊತ್ತು, ನಿಂಗೆ ಮಕ್ಕರ ಅನ್ಕೊಂಡು. ಅಯ್ಯೋ, ಅಲೆಗ್ಗುಂಡು ಮಾರೆ. ಈ ಬರ್ತು ಕಾಮಿಡಿ ಬೋಂಡ ಅಲೆಕ್ಕನೆ ಹೋಗಲ ಆಪುಂಡಗೆ ಮಾಮೂಲು ಕುಲ ತಿಳಿತು ಎನ್ನ ಮಕ್ಕಳು. ನಾನು ಟ್ರೋಲ್ ಆಯ್ತು ಯಾರು ಮಾರೆ ಒಟ್ಟಿಗೆ ಅಪ್ಪನ. ಸಂಕೇತ ಬಲ್ಲು ವಾಡಿಯೇ ಬಲ್ಲು ಇಲ್ಲ. ಇದು ಆಲ್ ರಿಪ್ಲೈ ಪೂಜೆ ಬಲ್ಲು ಬಲ್ಲು ಎರಡು ಜನ ಕುಲೋ ಅಂತೀರಿ. ಸೋಪಿಡೆ ತಿರ್ತು ಬತ್ತಾನ ಕೋಟೆ ಎಲ್ಲ ಬತ್ತಿನ ಆ ಬರಿಕ್ ಬೋದು ಅಂತಾನೆ. ಯಾರು ಮುಂಡ್ಪರ್ ಜಾತ್ನ. ನಮ್ಮ ಅಲ್ಲಿ ಕಲ್ಲಲ್ಲಿ. ಓ ದೇವರೇ, ಆ ಮಲ್ಲ ಕಳೆದಡೆ ಪೋದು ಹೊತ್ತ ನಿಂಗಲ. ಇದು ಒಲ್ಪ ಇತ್ತು ಬೇರೆ ಬಾಡಿಗೆ ಬತ್ತ ಬುಡ್ನಾಡಿಗೆ ಬತ್ತ ಬೀರ ಅಲೆಗ್ಗುಂಡು ಮಾರೆ. ಇತ್ತೆ ಕುರ್ಕಾರ ಜಾಸ್ತಿ ಶುರು ಆಂಡು ಉಂಡು. ಓ, ಒಂದು ತೀರ್ಥನ ಕುರ್ಕಮ್ಮನ ಕೆಲಸ. ಓ ಜಾಸ್ತಿ ಕುರ್ಕೊಂದುಂಡು ಪೊಡ್ಚಿ ಮಾರೆ. ಕಲ್ಲು ಕಲ್ಲು. ಕಲ್ಲು ಕಲ್ಲು ತಾನು ಕಲ್ಲು ತಡೆ ಪೋಡ್ಚವ ಎಂಕ ತಾನು. ನಾನು ಒಂಜಿ ಧೈರ್ಯ ಉಂಟು. ಹಿಂಗೆ ಇಮ್ಮೆನ ಪೋಟಿಗೆ ಆಪುನ ಬೋಲ್ ಹೆಚ್ಚಿನ ಪೋಟಿ ಪೋಡಿಗಿನ ಮಾತ್ರ ಎತ್ತಿ ಇಡ್ಬೆ. ಆಂಡವರ ಹೃದಯ ಮಾತ್ರ ಡಬ್ಬ ಉಂಟು ದೋಪು. ನಮ್ಮ ಮುದ್ದಾಗ್ತದೆ ಪೊಯ್. ಓಡೋಡು ಜತ್ತ ಒಂದಿಲ್ಲ ಅದ ಅಲೆಗ್ಗುಂಡಿ ಓಡ. ತಾನು ಒಯ್ಪೋಡ ಬಲ್ಲು ಇಂದಪ್ಪ ತಾನು ಒಯ್ಪು ಒಯ್ಪು. ಏನಕ್ಕೆ ಮೊಬೈಲ್ ಉಂಟು. ಅತ್ತೆ ಅಲ್ಲ ಓದ್ ಬತ್ತಲೆ. ಇಂದ ಒಯ್ತು ಬತ್ತಲ್ಲ. ಅತ್ತ ಒಯ್ಪಡ ಐತಿ. ಎಂಕ ತಾನೆ ಅಬ್ಬಾ ಅಲ್ಲ ತಾನು ಇಲ್ಲಿ ಎಡ್ಡೆ ಬೇಲೆ ಅನ್ಪಿ ಎಡ್ಡೆ ಜವನೆ ಆಗ ಓಡ ಬಿಟ್ಪನ ಮಾತಾಡ ಬಿಟ್ಪನಲ್ಲ ಹೊತ್ತುಂಡಿ తెలిపేరు. నేను ಮಾತು ಬಿಟ್ರೆ ಹೊತ್ತು ನಾನು ತಿಳಿತು. ಇದೆಂಕಲ ಅಲ್ಲೊಂಜಿ ಮೇರೆ ಗೊಬೇಲ್ ಪುದಾರಡಿ ಬಂಡ ದುಂಬಲ್ ಒಂಜಿ ಜನ ಉದ್ಭವವಾದ ಬತ್ತಿನಾಗೆ. ಹಾ ಅಂದು ದುಂಬಲ ಅಂಚೆನಂತ ಪನ್ಪುನ ಮೇರೆ ಇಂದು ಅಂಚೆ ಉದ್ಭವ ಇನ್ನ ಬತ್ತಿನ ಜಾಗ ಪಂಡವಾಜಿ ಒಂಜಿ ಕಾರ್ಣಿಕದ ಜಾಗದ ಲೆಕ್ಕವು. ಅಡೆ ಪೋನುಲ್ಲ. ಒಂದು ನೂರೊಂದು ನೂರೊಂದು ಪೋಡು ಬಲ್ಲೆದಿಲ್ಲ ಇಡೆ. ಇದು ಮೇರೆ ಗುವೆಲ್ ಕೆರ್ಕ ಬತ್ತ. ಬಿಸಿಟ್ ಬಿಸಿಲಿಟ್ಟು ಮೇರಾನ ಮಾಗ ಮಲ್ತದೆ. ಹಾ. ಮುಲ್ಪ ಉತ್ಪನ್ನ ಮಾಡ್ತದೆ. ಆ, ಭೂತ ಉತ್ಪನ್ನ ಅಲ್ದೇನಾ? ಅಂಚ ಭೂತ ಕೋಯಿನ ಒಂಜಿದ್ದೀಯಲ್ಲಿ ಮೇರಾನ ಪಣತ್ತನ ಒಂಜಿದ್ದೀವಿ. ಹಾ, ಶಿಶಿಲ ಅಲ್ಪ. ಹಾ. ಹಾ. ಒಂದು ಹೊಲ ಐತಲೆ ಹೋದ ಸುಶೀಲ ಹೋಗೋಣ. ಹಾ. ಸುಶೀಲ ಅವು ಐತಲ. ಏನಾದ್ರು ಒಂದು ಪಜ್ಜೆ ಉಂಟು ಕಾಟ. ಹಾ. ಏ ಬರ್ತು ಬತ್ತನ. ಬರ್ತದೆ ಪಜ್ಜೆ ಉಂಟು. ಹಾ, ಮೇರೆ ಬರ್ತು ಬತ್ತನ ಬತ್ತಿಗೆ. ಬೇರೆ ಭೂತ. ಭೂತ ಆ, ದೈವ ಅದು ಗೊತ್ತಾಪುಂಡು. ದೈವಗೂ ಜಾತಿ ಭೇದ ಇಜ್ಜಿಂದು ಅದ ಮಾತೆರ್ಲೊಂಚಿ ದೇವರಿಗೆ ನವ ಅಲ್ಪುನ ಅತೆ. ಅದೇ ನಮ್ಮ ಅಂತ. ನವ ಅಲ್ಪುನ ಓ. ಮೇರೆ ಭೂಮಿ. ಹಾ, ಮುಲ್ಪನ ಸೂಟವಾಯ್ತು ನೇರ. ನೇಮದ. ನೇಮದ ಪಗ ಅಲ್ಲಿ ಮಿತ್ ಅಂಚ ಆಯರಡ ಆಪುನ ವರ್ಷಲ ಆಪುಂಡ. ವರ್ಷ ಇತ್ತೇ ಆಪು. ಇತ್ತೆ ಆಪಿ ದುಂಬು ಆಪೇದು. ಹಾ, ಓಡಿ ಸಾಟಿಗೆ. ರಡ್ಡು ಕಲ್ಲುಡು ಒಂಜಿ ಕಲ್ಲುಡು ಉತ್ಪನ್ನ ಆದ ಬತ್ತಿನ ಬುಕ್ಕಂಜಿಡು ಆಡೆ ಬರ ಪೋಯಿನ. ಹಾ, ಸೃಷ್ಟಿ ಆಯಿನ.